ಗಂಗಕ್ಕ ದಾನೆ ಸೀಟ್ ಒಂಜಿ ರಟ್ಟದು ದಾದ ಅನ್ಬಾರ ಸೀಟ್ ರಟ್ಟದು ನೀಕ್ ಬರ್ಸದ ಪೊರ್ತುಡು ಬಾರಿ ಜಾಗೃತಿ ಬರಡ Beton, beton. Ang kain natin, taas para pila ka malbili. Welcome to Manish Shetty vlogs. ಯಾನೇನಿ ಅಜ್ಜಿಲ್ಲಾರ್ದೆನ್ನ ಇಲ್ಲ ಹೋದ್ರೆ ಇಲ್ಲ ಬೈಕ್ ರೈಡಿಂಗ್ ಹೋಗಿ ಅಂತಾನೆ ಅವು ದಾದ ಬಂದಾಗ ಅಮ್ಮ ಕಾಂಡೆ ಕಾಲ್ ಮಾಡಿದ್ದೇನೆ ಇಲ್ಲದ ಸೀಟ್ ರಾಟದಿನ ಬಂದು ಗಾಲಿಗೆ ಆರಂಚೂರು ಗಾಲಿ ವರ್ಷ ಒಂದು ಬೋಡುವಿರು ಇತ್ತಾರೆ ಒಲ್ಪಲ್ಲೇ ಬಂದಾಗ ನೋಡಿ ಈ ಏರಿಯಾಗೆ ಏರ್ಲ ಬರಂದು ಇತ್ತಿನಾಗ್ಲ ಒಂಜಿ ಕಮೆಂಟ್ ಮಲ್ಪಲಿ ಒಂದು ಉಪ್ಪುನು ಆಲ್ವಾಸ್ ಉಲ್ಲ ಆಲ್ವಾಸ್ ನೋಡಿ ಈ ಜನರೇ ಆಲ್ವಾಸ್ ಏರ್ಲ ಜಪ್ಪರ ಜಪ್ಪಲ್ಲಿ ಆಲ್ವಾಸ್ ಓ ಆಲ್ವಾಸ್ ಗುಟ್ಟೆ ಜರಿದಿನ ಮಾರ ಹೋಗು ಈತು ಸೋಕದ ಗಾರ್ಡನ್ ಜರಿದಿನ ಬಂದ್ರೆ ಚಿತ್ರ ಮಾರ ಮೂಲೆ ಜರಿದಿಲ್ಲ ಆಲ್ವಾಸ್ ಬಸ್ ಬರ್ತಾನೆ ಚೂರು ಕಷ್ಟ ಬಂದ್ರೆ ಹೋರೆ ಗಾಯ್ಸ್ ಒಂಜಿ ವಿಶೇಷ ಸೂಚನೆ ದಾದ ಬಂದಾಗ ನಮ್ಮ ಬೆದ್ರಾಬೊಬ್ಬಿನ ರೂಟುಡು ಒಂಜಿ ಆಲ್ವಾಸ್ ಜಂಕ್ಷನ್ ಕರಿಬೇಕು ಚೂರು ಎದುರು ಬಂದಾಗ ರೈಟ್ ಹೋತಿನ ಮಾರ್ಕೊಂಡು ಅವು ನಿಕ್ಲು ಮಾರ್ಕೊಂಡು ಬೈದರಜ್ಜೆ ಗೊತ್ತಿದೆ ಅವು ಪೇಪರ್ ಮಿಲ್ಗೆ ಸೇರಿ ಹೊಸ ಬೇರೆ ಬರ್ರೆತ್ತನ ಅಲ್ಪ ಬಲೆ ಬಾರಿ ಮುಟ್ಟದ ಸಾದಿ ನಮ್ಮ ಸಿದ್ಧಗಟ್ಟೆ ಬೋಪಿನ ರೂಟುಗು ತಿಕ್ಕೊಡು ಅಂಡ ಬೆದ್ರಾರ್ದೊಂಚೂರು ಉಲೇ ಬಂದಾಗ ಒಂಜಿ ಬಾರಿ ಕೈತಲ್ದ ಸಾದಿ ಉಂಡು ಬಲೆ ನೆಟೆ ಪೇಪರ್ ಮಿಲ್ಗೆ ಎಂದರ ಪೇಪರ್ ಮಿಲ್ ಅಲ್ಪ ಸೇರ್ನು ಒಂದು ರೋಡು ಗುಟ್ಟೆ ಜಾರಿನ ಗುಟ್ಟೆ ಬಂದವಳು ಕಂಪೌಂಡ್ ಜಾರಿಗೆ ನೀವು ಕಡೆ ಗುಟ್ಟೆ ಕಂಪೌಂಡ್ ಕಂಪೌಂಡ್ ಜರಿದನು ಅಂಚ ಕೋಡೆ ಇದ್ದಾರೆ ಮೆಲ್ಲ ಓ ರಟ್ಟೀಸ್ ಮಗಿ ಗಾಯ್ಸ್ ಒಂತ ಮುಲ್ಪ ಸೇರ್ನು ಯಾಕಂದ್ರೆ ಪೇಪರ್ ಮಿಲ್ದಲ್ಲಿ ಬುಲೆ ಬರ್ಮೆ ಮಂಡತೆ ಆ ಪೇಪರ್ ಮಿಲ್ ಉಂದೆ ಅಲ್ಲೇ ಮಲ್ಲ ಮಿಲ್ ಮುಲ್ಪ ಬತ್ತ ಸೇರ್ನು ಎಸ್ ಒಂದು ಅಂಚಿ ಪೋಂಡ ಬೆದ್ರ ಇಂಚಿ ಸಿದ್ಧಕಟ್ಟೆ ಆಚೆ ಕೂಡ ಬಂಟ್ವಾಲ ಒಂದು ಉಪ್ಪುನು ಪೇಪರ್ ಮಿಲ್ ಏನು ಅಲ್ಪ ಒಂಜಿ ರೈಟ್ಗೆ ಹಾಕಿನ ಅಲ್ಪ ಬೆದ್ರಾಡ್ದು ರೈಟ್ಗೆ ಹಾಕೊಂಡ ಒಂದು ರೋಡ್ ತಿಕ್ಕು ನಮಕ್ ಬಾರಿ ಮುಟ್ಟದ ಸಾದಿ ಅನ್ನೊಂಚೂರು ಟರ್ನ್ ಟರ್ನ್ ಉಂಡು ಎಡ್ಡೆಂಡು ರೋಡ್ ಎಡ್ಡೆಂಡು ಬಾರಿ ಸೋಕುದ ರೋಡು ಒಂಜಿ ಅರ್ಜೆಂಟ್ಗೆ ಬರ್ರೆತ್ತುಂಡ ರಪ್ಪ ಬರಲಿ ಕೆಲವು ಟ್ರಾಫಿಕ್ ದಿಕ್ಕುಜಿಂದು ಬಂಡ ಬೆದ್ರದ ಜಂಕ್ಷನ್ ಅದು ಬರೋಡು ಒಂದು ಇಜ್ಜಿಂದು ಉಲೇ ಅದು ರಪ್ಪ ಬರೋಲಿ ಅಂದು ಎಲ್ಲ ಹೊಸ ಬೆರಿಂಚಿ ಬರ್ರೆತ್ತುಂಡ ನೆಟ ಬರೋಲಿ ತಿರಡ್ಗೆ ನೋಡುವೆ ನಮ್ಮ ಸಿದ್ಧಕಟ್ಟೆದ ಏರಿಯಾದ ಗಾಯ್ಸ್ ಒಂದು ನಮ್ಮ ತಾಕೋಡೆ ತಾಕೋಡೆ ಪ್ಲೇಸ್ ಇಂದೆ ಊರೊಂಜಿ ದೂರೊಡೊಂಜಿ ಮೈಲಿಗಲ್ಲದಲ್ಕ ತೋಜುಂಡತೆ ಅಲ್ಪ ಎಂಕಲ್ನ ಕ್ಯಾಟ್ರಿಂದ ಗಾಡಿ ಅವರಪ್ಪ ಬೂರ್ದಿನಿ ಗಾಡಿ ಬೂರ್ದುಂಡ ಎಂಕಲ್ನ ಜೋಲಿ ಮಾತ ಬೋತುನು ಒಂದು ತಾಕೋಡೆ ಪ್ಲೇಸ್ ತಾಕೋಡೆ ಬಾರಿ ಒಂಜಿ ನಮ್ಮ ಘಟ್ಟ ಸೈಡ್ ಹೋಯ್ಲಕ್ಕ ಆಪುನು ಸುಬ್ರಹ್ಮಣ್ಯದ ಪ್ಲೇಸ್ ತೂಯ್ಲಕ್ಕ ಒಂದು ಉಪ್ಪು ನಮ್ಮ ಬೆದ್ರದ ಒಂಚೂರು ಉಲೇ ಬನ್ನಾಗ ಸಿದ್ಧಕಟ್ಟೆದ ಒಂಚೂರು ನಡುಟುಪ್ಪುನ ಪ್ಲೇಸ್ ಅಂಡ ವಿಷಯದಾದ ಬನ್ನಾಗ ಅವ್ಲು ಗಾಡಿ ಟರ್ನ್ ಆಂಡತೆ ಅಲ್ಪ ಎಂಕಲ್ನ ಕ್ಯಾಟ್ರಿಂದ ಗಾಡಿ ಬೂಡ್ದು ಪಂಡ ನೆಟೆ ಬನ್ನಗನೇ ಫ್ರೆಂಡ್ ಬಂತಿಲ್ಲ ಈ ರೋಡ್ ಬನ್ನಗನೇ ಬಂತೆ ಗಾಡಿ ದಾನ ಇಂಚ ತಿರ್ಗೋಂದಿರ್ಬೇರಂದು ಅಲ್ಪ ಪೋನಗ ಕಂಕನೆ ಊರ್ದನು ಗಾಡಿ ಎಕ್ಲಿಗೆ ಸೊಂಟಗ್ ಬೊಕ್ಕ ಕೆಲರ್ನ ಪಾಪ ಐಟ್ ಒಂಜನತ್ತ ಚೂರಾರೆ ಮಸ್ತ್ ಬೆಟ್ಟ ಆತಂಡು ಎನ್ನ ನಸೀಬು ದಾದ ಬನ್ನಾಗ ಯಾನ್ ಎದುರು ಕುಲ್ಲರಿತ್ತೆ ಆರ ಅಲ್ಪ ಕ್ಯಾಟ್ರಿಂದ ಅಲ್ಪ ಪಂಡೀರು ಈ ಬನ್ ಪೋನಾಗ ಯಾನೆ ಎದುರು ಕುಲ್ಲು ಅಮ್ಮ ಪಂಡೀರು ಅಂಚ ಯಾರೇ ಕುಲ್ದು ಅಂಚ ಯಾರೇ ಕುಲ್ದು ಪಾಪ ಆರ್ನೊಂಚೂರು ಕೈಕ್ ಮಸ್ತ್ ಪ್ರಾಬ್ಲಮ್ ಆತನ ಕೈ ಒಂಚೂರು ಕಾಯಕ ಮಸ್ತ್ ಪ್ರಾಬ್ಲಮ್ ಆತನ ಬೊಕ್ಕ ಅವು ಅತ್ತಂದೆ ಪಿರೋಡಿತ್ತಿನಕು ಪಾಪ ರಟ್ಟದೇರು ದಾದನ ಪುಣ್ಯ ಅಂಕುಲು ಚೂರು ಇಂಚು ಪೂರ್ ನೆಟ್ಟ ನಿಜಿಂದ ತಿರ್ದು ಪೊರ್ಬುಲ್ ಇಲ್ಲು ಮಾರ ಆರ್ನ ಜಾಲ್ ಇತ್ತದ ಬಜ್ಜಿ ನುಂಗರೆ ವಾಡ್ಲಕ್ಕಾತು ಅಂಚ ರಪ್ಪಪ್ಪ ನಾವು ನೆನೆಪಾಂಡು ನಾನು ನೆಕ್ಸ್ಟ್ ಹಿಂಗೆ ಸಿದ್ಧಟ್ಟೆಗೆ ಪೋಪೆ ಅಲ್ಪದ ಪ್ಲೇಸ್ ಪೋಯ್ಪ ಸಿದ್ಧಗಟ್ಟೆ ತೂದಿಪ್ಪಾರು ಮಾತಿರ್ಲ ನಮ್ಮಲ್ಲಿ ಒಂದು ಸಿದ್ಧಕಟ್ಟೆ ಸಿದ್ಧಕಟ್ಟೆ ನಾನು ಪ್ಲೇಸ್ ಕೆಲವರು ತೂದಿಪ್ಪೇರು ಅದು ನಮ್ಮ ಎಂಕಲ ಊರ್ದಾಗ ತೂತೇರು ಅಂದ ಒಂದು ಸಿದ್ಧಕಟ್ಟೆ ಅಂಚಿ ಬೀಸಿ ರೋಡು ಈ ಲೇಟ್ ಅನ್ ಮಾರ ಉಪ್ರೆ ಗ್ರೂಪ್ ಬೈದುಂಡು ಅದು ಯಾನು ಅಂತೀನಿ ತಿರ್ಗದಲ್ಲ ಒಂಜಿ ನಾಯಿ ಅಲ್ಲ ಉಪ್ಪಿರಡು ಆಕ್ಸಿಡೆಂಟ್ they ಶಾಸಕರು ಬರ್ಸದ ಪೊರ್ತುಡು ಬಾರಿ ಜಾಗೃತಿ ಬರಡ ಮೈಲೇಜ್ ಶೇಖರ ಹಾಕಿ ಬನ್ನಿ ಬರ್ಸದ ಬೊರ್ತು ಮತ್ತೆ ಜಾಗೃತಿ ಬೋಡು ಟರ್ನ್ ಮಾತ್ರ ಇದು ಹೆಂಗೆ ಬನ್ನಿ ಇರುತ್ತೆ ಈ ಬೈಕ್ ಬನ್ನ ವೀಡಿಯೋ ಅಲ್ಪ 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 ಉಂತದ್ದು ವೀಡಿಯೋ ಮಲ್ತೊಂದು ಕಮೆಂಟ್. ಒಂಜಿ 4 ಜನಕ್ಕೆ ಅಪಾಯದಿಂದ ಪಾರಾಗಿದ್ದಾರೆ. ಲಾರಿ ಕೊನೆಯರು. ಮನೆಗೆ ಇಲ್ಲ ಒಂಜಿ ರೀಚ ಮುಲ್ಪ ಒಂಜಿ ಜಿಂಚೋಲಿ ಸೀಟ್ ಒಂಜಿ ರಟದಂದು ರಟದ ದಾದನ ಪುಣ್ಯ ಏರ ದಾಲ ಆತಿಜಿ ದಾದಿ ಉಲ್ಲ ಒಂಚೂರು ನೀರು ಪೋಪ ಪೋಂದು ನಂಚ ಎಂಗ್ಲಿತ್ತೆ ಒಂಜಿ ವ್ಯವಸ್ಥೆ ಮಲ್ತಂದುಲ್ಲ ತರ್ಪಲ್ದ ನಮ್ಮ ಮೇರುಳ್ಳೇರು ಗಂಗಕ್ಕ ದಾನೆ ಸೀಟ್ ಒಂಜಿ ರಟದ ದಾದ ಅನ್ಬಾರ ಸೀಟ್ ರಟದ ನೀಕ್ ಈಗ ಪರಿಹಾರ ಬರಲಿ ಪರಿಹಾರ ಅಲ್ಲ ಮೂಲು ಸೀಟ್ ರಟದ ಬಾರಿ ಬಟ್ ತೂನಾಗ ಒಂಜಿ ಏರೋಪ್ಲೇನ್ ಬುಡ್ದಿಲ್ಲ ಗಾತ್ರ ಮೂಲು ಮತ್ತೆ ಒಂಜಿ ಐಕ್ ರಕ್ಷಣಾ ಕವಚ ಪಾಡುವ ತರ್ಪಲ್ ಓಲಿ ಓಲ್ ಬೇಲಿ ರಟದಿನ ಓ ಈ ಕಟ್ಟುದಿನ ಬೇಲಿ ರಟದಿನ ಹಾಂ ಅಂದ ಅಂದಂದು ಅಂಚ ಎಂಕ್ಲೊಂಚೂರು ಲೆಕ್ಕ ಒಂಜಿ ನೀರು ಬಂದಿಲ್ಲ ಒಂಚೂರು ಬೇಲೆ ಅನ್ಪರಂಡು ಡ್ರಮ್ಮು ಪೂರ ಮಾಮ ಅಲ್ಲ ಈಗ ಮರಳು ಬಿದ್ದಿ ಇದು ಬ್ಯಾಗ್ ಅಂತ ಗೊತ್ತು ಗಂಗಮ್ಮ ಈಗ ಗಂಗಮ್ಮ ಇವರಿಂದ ಜಾದುಂಡು ಮನೆ ದುರಸ್ತಿ ನೆಕ್ಕೊಂಜಿ ತಾಯಿನಾಥ ಒಂಜಿ ಸೀಟು ವಾಲುಡಿ ಹೇಳ ಅತ್ತಿ ಓ ಈತ್ ಬೇಲ ಒಂದುಂಡು ನಿಕ್ಕೊಂಜಿ ಆತ್ ಕಾಮನ್ ಸೆನ್ಸ್ ಇಜ್ಜಾತ ಲಕ್ಯ ಲಕ್ಕದಂತು ಏಯ್ ತಕ ಸರಿ ಎಂತು ಓಯ್ ಹಾಂ ಬರ್ಬೋ ಪೂರ ಬರ್ತಾವಡ ಲಗಾಡ್ದಿತ್ತು ತಿಗಲೆ ದಿಯರ ನಿಕ ಹಾಂ ಪೂರ ಬರ್ತಾడు ಆಡ ಕೊಡ್ತಿ ಹಾಂ ವೆರಿ ಗುಡ್ ಪೂರ ಬರ್ತಾಡ ಹಾಂ wipe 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 ಹಾಂ ಬೆಚ್ಚದಿಲ್ಲ ನೆದ್ದ ಮಗ ಹಾಂ ಪೂರ ಪೂರ ಬರ್ತಾವಳು ನೀರು ಸಂತಾನ ಮಲ್ತಾವಳು ಅಮ್ಮನೆ ಹಿಡಿತೆ ನಿಕ್ ಆಮೇಲೆ ಬೇರೆದೇ ಕೊಡ್ತೀನಿ ಅಲ್ಲಿ ಇದೆಲ್ಲ ಇನ್ನು ದಿಕ್ಕಿಯಲ್ಲಿಗೆ bye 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 ಅಲ್ಲ ಹೋಯ್ತಿ ಮೆಲ್ಲ ಮೆಲ್ಲ ಪೂರ ನೀರು ನೀರು ಸಂತನ ಅಡಿಯರು ಬಾರಿ ಮಳೆಯಿಂದಾಗಿ ಈಗಲ್ಲಿಲ್ಲದ ಸೀಟ್ ರಾಟದನ್ನು ಯಾನಂಚ ಪಕ್ಷಿಗೆ ಇಟ್ಟಿತ್ತೇನೆ ಬತ್ತೆ ಯಾನಂಜ ಇಲ್ಲ ಡೆಮ್ಮೆಲ್ಲ ಎತ್ತಿಲ್ಲ ರಪ್ಪ ಅರ್ಪೆ ನೆರವು ಪಲ್ಲೆ ಗಂಗಮ್ಮ ದಾದಾದಿತ್ತಂಡು ಏತು ಗಂಟೆ ರಟದಿನ ಪಲ್ಲೆ ಮೂಲೆ ಯಾನ ಟೀನೆಂದೆ ಬೇದಿನ ಪದ್ರ ರಟದು ಮರಲಿ ಅಮ್ಮ ಅಲ್ಪ ಎತ್ತೇರಿಗೆ ಅವು ರಟದಿನ ಗೊತ್ತಾದ ಜೀವಿ ದೇವ್ರದ ಇಟ್ಟು they seat ಮತ್ತು ಇಂಚರ ಲಗಡಿ ಗೊತ್ತುಂಡು ಪೂರ ಇಂಚ ರಟದ ಒಂಚೂರು ಪಂಡ ಇತ್ತೆ ಅರ್ಜೆಂಟ್ಗೆ ಎಂಕ್ಲು ಮೇರೆ ಕಾಲ್ ಮಲ್ತ ಎತ್ತ ಬೇಲೆದರೆಗ್ ಆರು ಒಂಚೂರು ಬಿಸಿ ಇಲ್ಲೇರಿಗೆ ಅಂಚ ಎಲ್ಲೆ ಬತ್ತದ ಬೇಲೆ ಮನ್ಪೆ ಬಂತೇರು ತುಕ ಎಲ್ಲೆ ಬತ್ತೇರು ನಂಡ ಒಂಜಿ ಬಾರಿ ಪೊರ್ಲುದ ರಡ್ಡ್ ಸೀಟ್ ಪಾಡೊಡು ನೆಕ್ ಪಂಡ ಫಸ್ಟ್ ಮಿತ್ತದ ಸೀಟ್ ಉಪ್ಪು ನೆಡ್ದವರ ನೆಕ್ಲಂಜಿ ಸೀಟ್ ಅಂಚ ಒಂಜಿ ಬೇಲೆದಾಗಲೆಲ್ಲ ಎಲ್ಲೆ ಬರ್ಪೆ ಅಂತೀರು ಒಂಚೂರು ಬೇಲೆ ಅದು ಬೊಕ್ಕ ಬೇಲೆ ಆಗಿ ಎಂಚ ಸೀಟ್ ಪೂರ ಪಾಡ್ದೆ ಕಾರ ಬೇಲೆ ಬೇಲೆ ಬರ್ಪೇರು ಅರೆಲ ಒಂಜಿ ವೀಡಿಯೋ ದೆಪ್ಪುಗ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಅಂಚನೆ ಎಂಕಲ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಪಲೆ ಗಂಟೆ ಬಟನ್ ಒಟ್ಲೆ ಪರ್ಲ ಉಪ್ಪಿರಡು ವರ್ಷ ಉಪ್ಪಿರ ಬಣ್ಣ ಅಂಚಿ ಸಿದ್ಧಾರ್ಥ ಪೂರ ವರ್ಷ ಆತಂಡು ನೆಕ್ಸ್ಟ್ ಬಾಯ್.